ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 3-10-25. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ, ಮಧುಬನ. ಮಧುರ ಜೋಕ್ಲೆ, ನಿಕುಲು ಸತ್ಯ ಸತ್ಯ ಪತಂಗಾದುಲ್ಲರು. ನಿಕ್ಲಿತ್ತೆ ಪರಂಜ್ಯೋತಿಗ್ ಬಲಿಹಾರಿ ಅಪರು. ಈ ಬಲಿಹಾರಿ ಅಪನೆತ್ತ ನೆನಪಾರ್ಥ ಪರ್ಬನೆ ಈ ದೀಪಾವಳಿ ಆದುಂಡು. ಪ್ರಶ್ನೆ: ಬಾಬಾ ತನ್ನ ಜೋಕ್ಲಿಗ್ ವಾ ಸಮಾಚಾರವನ್ನು ತಿರುಪದಿರು? ಉತ್ತರ: ಬಾಬಾ ತಿರುಪದಿರು, ನಿಕ್ಲ ಆತ್ಮಲು ನಿರ್ವಾಣ ಧಾಮರ್ದು ಎಂಚ ಬರ್ಪರು, ಬೊಕ್ಕ ಯಾನ್ ಎಂಚ ಬರ್ಪೆ, ಯಾನ್ ಏರಾದುಲ್ಲೆ, ಎಂಚಿನ ಮಲ್ಪೆ, ಎಂಚ ರಾಮರಾಜ್ಯನು ಸ್ಥಾಪನೆ ಮಲ್ಪೆ, ಎಂಚ ನಿಕುಲು ಜೋಕ್ಲೆಗ್ ರಾಮನ ಮಿತ್ತು ವಿಜಯನು ಪ್ರಾಪ್ತಿ ಮಲ್ಪವೆ ಪಂದ್ ಇದು ಮಾತಾ ಪಾತೆರನು ನಿಕುಲು ಜೋಕುಲು ಇತ್ತೆ ತೆರಿಯೊಂದರು. ನಿಕಲ ಜ್ಯೋತಿ ಜಾಗೃತ ಒಂದುಂಡು. ಗೀತೆ ಈರೆ ಅಪ್ಪೆ ಅಪ್ಪಲ ಈರೆ ಅದುಲ್ಲರು. ಓಂ ಶಾಂತಿ. ಮಧುರಾತಿ ಮಧುರ ಆತ್ಮಿಕ ಜೋಕುಲು ಗೀತೆನಿ ಕೇಂಡರು. ಆತ್ಮಲಿ ಸ್ಥೂಲ ಕರ್ಮೇಂದ್ರಡ್ದು ಗೀತೆನಿ ಕೇಂಡರು. ಗೀತೆಡು ಸುರುಕು ಮಾತಲ ಸರಿಯಾದಿತ್ತನು. ಕಡೇಟಿ ಕೆಲವೊಂಜಿ ಭಕ್ತಿದ ಶಬ್ದಲು ಇತ್ತನು. ಎಂಗುಲ್ನಿ ಇರ್ನ ಚರಣದ ಧೂಲಾದುಲ್ಲ ಪಂದು ಆ ಗೀತೆಡಿತ್ತನು. ಜೋಕುಲು ಚರಣದ ಧೂಲಾ ಪೇರೆ ತಪ್ಪು ಅದುಂಡು. ಬಾಬಾ ಜೋಕ್ಲಿಗೆ ಸರಿಯೈನ ಶಬ್ದನು ತೆರಿಪವೇರು. ಒಲ್ಪೊಡ್ದು ನಿಕುಲು ಜೋಕುಲು ಬರ್ಪರೋ, ಬಾಬಲ ಅಲ್ಪೊಡ್ದೆ ಬರ್ಪೇರು. ಅವು ನಿರ್ವಾಣ ಧಾಮವಾದುಂಡು. ಜೋಕ್ಲಿಗ್ ಮಾತ್ರ ಬರ್ಪುನ ಸಮಾಚಾರನಂತೂ ತೆರಿಪದೇರು. ತಮ್ಮ ಪರಿಚಯ ಎಲ್ಲ ತೆರಿಪದೇರು. ಯಾನ್ ಇಂಚ ಬರ್ಪೆ, ಬತ್ತದ ಇಂಚಿನ ಮಲ್ಪೆ. ರಾಮರಾಜ್ಯನು ಸ್ಥಾಪನೆ ಮಲ್ಪುನ ಅರ್ಥವಾದ ರಾವಣನ ಮಿತ್ತು ಜಯನು ಪ್ರಾಪ್ತಿ ಮಲ್ಪರು. ಜೋಕ್ಲೆ ತೆರಿದುಂಡು, ರಾಮರಾಜ್ಯ ಬೊಕ್ಕ ರಾವಣ ರಾಜ್ಯ ಇತ್ತೆ ಈ ಭೂಮಿದ ಮಿತ್ತೆ ಆಪುಂಡು. ನಿಕುಲಿತೆ ವಿಶ್ವದ ಮಾಲೀಕಾಪರು. ಧರಣಿ, ಆಕಾಶ, ಸೂರ್ಯ ಇಂಚಿನ ಮಾತಲು ನಿಕಲ ಕೈಟು ಬತ್ತು ಬಿಡುಪುಂಡು. ಐನ ತವರಣೆ ರಾವಣರ ರಾಜ್ಯ ಇಡೀ ವಿಶ್ವಡು ಬೊಕ್ಕ ರಾಮರಾಜ್ಯ ಇಡೀ ವಿಶ್ವಡು ಉಪ್ಪುಂಡು ಬಂದು ಪನ್ಪೇರು. ರಾವಣ ರಾಜ್ಯೋಡು ಏತು ಕೋಟಿ ಮನುಷ್ಯರು ಲೇರು. ರಾಮರಾಜ್ಯೋಡು ಕೆಲವರೇ ಉಪ್ಪೇರು. ಐದು ಬೊಕ್ಕ ನಿಧಾನ ನಿಧಾನವಾದ ವೃದ್ಧಿ ಆಪುಂಡು. ರಾವಣ ರಾಜ್ಯ ಮಸ್ತ್ ವೃದ್ಧಿ ಆಪುಂಡು. ದೇಪಂಡ ಮನುಷ್ಯರು ವಿಕಾರಿ ಅದು ಬಿಡ್ಪೇರು. ರಾಮರಾಜ್ಯರು ನಿರ್ವಿಕಾರಿ ಉಪ್ಪೇರು. ಇದು ಮನುಷ್ಯರನೇ ಕಥೆಯಾದುಂಡು. ಐನಿಡ್ದವರ ರಾಮೆಲ ಬೇಹದ್ದುದ ಮಾಲೀಕ, ರಾವಣೆಲ ಬೇಹದ್ದುದ ಮಾಲೀಕ ಆದುಲ್ಲೇರು. ಇದು ಮಸ್ತ್ ಧರ್ಮದ ವಿನಾಶ ಪಂದ ಗಾಯನ ಉಂಡು. ಬಾಬಾ ಕಲ್ಪ ವೃಕ್ಷದ ಪರಿಚಯನ್ಲಾ ತೆರಿಪದಿರು. ಇತೆ ದಸರಾ ಪರ್ಬುನು ಆಚರಣೆ ಮಲ್ಪೇರು. ರಾವಣನು ಪೊತ್ತವಿರು. ಇಂದು ಸ್ಥೂಲವಾದ ಪೊತ್ತವನ ಪಾತೆರಾದುಂಡು. ನಿಖಲ ಬೇಹದ್ದುದ ಪಾತೆರವಾದುಂಡು. ರಾವಣಲ್ಲ ಕೇವಲ ಭಾರತವಾಸಿಲೇ ಪೊತ್ತವಿರು. ಒಲ್ಪಲ್ಪ ಭಾರತವಾಸಿಲು ಹೆಚ್ಚಾದುಪ್ಪಿರೋ ಅಲ್ಪ ಅಲ್ಪ ರಾವಣನ ಪೊತ್ತವಿರು. ಅವು ಹದ್ದುದ ದಸರಾದುಂಡು. ಲಂಕೆಡು ರಾವಣೆ ರಾಜ್ಯ ಮಲ್ತೊಂದಿತ್ತೆ. ಸೀತೆನು ಅಪಹರಣ ಮಲ್ತೊಂದು ಲಂಕೆಡು ತನ್ನ ಇಲ್ಲಗಲೆ ತೊಂದು ಪೋಯೆ ಪಂದು ತೋಜಿಪವಿರು. ಇದು ಮಾತಲ ಹದ್ದುದ ಪಾತೆರಾದುಂಡು. ಇತೆ ಬಾಬಾ ತಿರುಪೇರು, ಇಡೀ ವಿಶ್ವಡೆ ರಾವಣ ರಾಜ್ಯ ಉಂಡು, ಇತೆ ರಾಮರಾಜ್ಯ ಇಚ್ಚೆ. ರಾಮರಾಜ್ಯ ಪಂಡ ಈಶ್ವರಿ ಸ್ಥಾಪನೆ ಮಲ್ತು ನಾವು ರಾಜ್ಯ ಸತ್ಯಯುಗಕ್ಕುಲ ರಾಮರಾಜ್ಯ ಪಂದ್ ಪನುಡ. ಮಾಲಿನ ಜಪ ಮಲ್ಪಿರು. ರಘುಪತಿ ರಾಘವ ರಾಜ ರಾಮ್ ಪಂದ್ ಪನ್ಪಿರು. ಅಂಡ ರಾಜರಾಮನ್ ಸ್ಮರಣೆ ಮಲ್ಪುಚೇರು. ಏರ್ ಇಡೀ ವಿಶ್ವದ ಸೇವೆ ಮಲ್ಪಿರು, ಅಗಲ ಮಾಲಿನ ಸ್ಮರಣೆ ಮಲ್ಪಿರು. ಭಾರತವಾಸಿಲೆ ದಸರಾದ ಬೊಕ್ಕ ದೀಪಾವಳಿನ ಆಚರಣೆ ಮಲ್ಪಿರು. ದೀಪಾವಳಿನ ದೇಗ ಆಚರಣೆ ಮಲ್ಪಿರು. ದೇಪಂಡ ದೇವತೆಲ್ನ ಕಿರೀಟ ಧಾರಣೆಯ ಪಟ್ಟಾಭಿಷೇಕದ ಅನಿ ಮಸ್ತ್ ದೀಪಲು ಪೊತ್ತವಿರು. ಒಂಜಾದ ಕಿರೀಟ ಧಾರಣೆ ನನುಂಜಿ ಇಲ್ಲಿಲ್ಲಲ್ಲ ದೀಪಾವಳಿ ಬಂದು ಕನ್ನಡ. ಪ್ರತ್ಯಂಜಿ ಆತ್ಮನ ಜ್ಯೋತಿ ಪೊತ್ತುಂಡು. ಇತೆ ಮಾತ ಆತ್ಮದ ಜ್ಯೋತಿ ತೆಗೆದು ಪೊತ್ತುಂಡು. ಕರ್ಬದ ಸಮಾನ ಆದುಂಡು. ಪಂಡ ಅಂಧಕಾರವಾದುಂಡು. ಅಂಧಕಾರ ಪಂಡ ಭಕ್ತಿ ಮಾರ್ಗ. ಭಕ್ತಿ ಮಲ್ತೊಂದು ಮಲ್ತೊಂದು ಜ್ಯೋತಿ ಪ್ರಕಾಶತೆ ಕಡಿಮೆಯಾದ ಬಿಡ್ಪುಂಡು. ಬಾಕಿ ಆ ದೀಪಾವಳಿ ಅಂತೂ ಆರ್ಟಿಫಿಷಿಯಲ್ ಆದುಂಡು. ಪಟ್ಟಾಭಿಷೇಕ ಪಂಡು ಬಂದಿತ್ತಂಡ ಅಲ್ಪ ಪಟಾಕಿನ ಪೊತ್ತವರು ಬಂದತ್ತು. ಮುಲ್ಪ ದೀಪಾವಳಿ ದನಿ ಲಕ್ಷ್ಮಿನ ಆಹ್ವಾನ ಮಲ್ಪೇರು, ಪೂಜೆ ಮಲ್ಪೇರು. ಇನ್ನು ಭಕ್ತಿ ಮಾರ್ಗದ ಉತ್ಸಾಹವಾದುಂಡು. ಏರ್ಮಾದ ರಾಜರು ಸಿಂಹಾಸನದ ಮಿತ್ತು ಕುಲ್ಲಿರೋ ಅಕ್ಲ ಪಟ್ಟಾಭಿಷೇಕನ ಮಸ್ತು ವಿಭ್ರಂಜನೆದ ಆಚರಣೆ ಮಲ್ಪಡು. ಇದು ಮಾತಲ ಹದ್ದುದ ಪಾತೆರಾದುಂಡು. ಇತ್ತೆಂತು ಬೇಹದ್ದುದ ವಿನಾಶ ಸತ್ಯ ಸತ್ಯವಾಯಿನ ದಸಹರ ಆವೊಂದುಂಡು. ಬಾಬಾ ಮಾತೆರ್ನಲ ಜ್ಯೋತಿನ ಪೊತ್ತೇರ ವೈದ್ಯರು ಎಂಕಲ್ನ ಜ್ಯೋತಿ ಮಲ್ಲ ಜ್ಯೋತಿಡು ಸೇರ್ದು ಪೋಪುಂಡು ಬಂದು ಮನುಷ್ಯರು ತೆರಿವೆರು. ಬ್ರಹ್ಮ ಸಮಾಜಿಲ್ನ ಮಂದಿರೊಡ್ಲ ಸಹ ಜ್ಯೋತಿ ಪೊತ್ತುಂಡು. ಎಂಚ ಪತಂಗಲು ಜ್ಯೋತಿದ ಸುತ್ತಲ ಪ್ರದಕ್ಷಿಣೆ ಮಲ್ತುದು ಬಲಿಹಾರಿ ಆಪುಂಡು. ಅಂಚನೆ ಎಂಕಲ್ನ ಆತ್ಮಲ ಸಹ ಇತ್ತೆ ಮಲ್ಲ ಜ್ಯೋತಿಡು ಲೀನ ಆಪುಂಡು ಬಂದು ತೆರಿವೆರು. ನೇತಮಿತ್ತು ದೃಷ್ಟಾಂತವನ್ನು ಮಲ್ಪೇರು. ನಿಕಲಂತು ಅರ್ಧಕಲ್ಪದ ಪ್ರಿಯತಮ ಪ್ರಿಯತಮೆ ಆದುಲ್ಲರು. ನಿಕಲು ಬತ್ತದು ಒರಿ ಪ್ರಿಯತಮನ ಮಿತ್ತ ಬಲಿಹಾರಿ ಆದುಲ್ಲರು. ಪೊತ್ತನ ಪತ್ತರಿಚ್ಚಿ ಎಂಚ ಆ ಪ್ರಿಯತಮ ಪ್ರಿಯತಮೇರು ಒರಿ ನನೊರೇಗ ಆಕರ್ಷಿತ ಆಪೇರು. ಮುಲ್ಪ ಮೇರು ಒರಿಯೇ ಪ್ರಿಯತಮ ಆದುಲ್ಲೇರು. ಒರಿನ ಮಾತ್ರಲ ಪ್ರಿಯತಮೇ ಆದುಲ್ಲೇರು. ಎಂಗಳು ಮಾತ ಪ್ರಿಯತಮೇರು ಆ ಪ್ರಿಯತಮನ ಭಕ್ತಿ ಮಾರ್ಗೊಂಡು ನೆನ್ಪು. ಹೇ ಪ್ರಿಯತಮನೆ, ಈರು ಬತ್ತದು ಎಂಕುಲು ಬತ್ತರಡ ಎಂಕುಲು ಈರೆಗ್ ಬಲಿಹಾರಿ ಅಪ್ಪ. ಈರ್ನ ವಿನಃ ಬೇತೇರಲ್ಲ ನೆನಪು ಮಲ್ಪುಜ. ಇತ್ತೆ ನಿಕಲು ಜೋಕುಲು ನಾವು ಇತ್ತೆ ದೈಹಿಕ ಪ್ರೀತಿ ಎತ್ತು. ಆ ಪ್ರಿಯತಮ ಪ್ರಿಯತಮೇರಿಗೆ ಪರಸ್ಪರ ದೈಹಿಕ ಪ್ರೀತಿ ಉಪ್ಪುಂಡು. ಒರಿ ನಾನೂರಿ ಅಂತ ಒಂದೇ ಉಪ್ಪೇರು. ತೂದು ತೂದು ತೃಪ್ತ ಆಪೇರು. ಮುಲ್ಪಂತ ಒರಿಯೇ ಪ್ರಿಯತಮ ಉಲ್ಲೇರು. ಒರಿನ ಮಾತೆರ್ಲ ಪ್ರಿಯತಮಿಯಾದುಲ್ಲೇರು. ಮಾತೆರ್ಲ ಬಾಬನ ನೆನಪು ಮಲ್ಪೇರು. ಭಲೆ ಕೆಲವರು ಪ್ರಕೃತಿನ ಪೂಜೆ ಮಲ್ಪೇರು. ಅನ್ನಲ ಸಹ ಹೇ ಭಗವಂತ ಹೇ ಪರಮಾತ್ಮ ಬಂದು ಬಾಯಿದ ಅವಶ್ಯವಾದ ಬರ್ಪುಂಡು. ಎಂಕುಲ ದುಃಖನು ದೂರ ಮಲ್ಪುಲೆ ಪಂಡು ಮಾತೆರ್ಲಾರೆನ್ ಲೆಪ್ಪೇರು. ಭಕ್ತಿ ಮಾರ್ಗೊಡಂತು ಮಸ್ತ್ ಜನ ಪ್ರಿಯತಮ ಪ್ರಿಯತಮೇರುಪ್ಪೇರು. ಕೆಲ ಕೆಲವರನ್ನು ಕೆಲ ಕೆಲವರು ಪ್ರೀತಿ ಮಲ್ಪೇರು. ಹನುಮಂತನ ಏತು ಜನ ಪ್ರೀತಿ ಮಲ್ಪೊಲಿ. ಮಾತೆರ್ಲ ತಮ್ಮ ತಮ್ಮ ಪ್ರಿಯತಮ ಚಿತ್ರವನ್ನು ದೀವೊಂದು ಪರಸ್ಪರ ಸೇರಿದಾಗಲ ಪೂಜೆ ಮಲ್ಪೇರು. ಪೂಜೆ ಮಲ್ತದು ಪ್ರಿಯತಮನ ನೀರುಡು ಮುರುಕದು ಉಡುಪೇರು. ಇಂದಕ್ಕೆ ಅರ್ಥನೇ ಇಜ್ಜಿ ಅಂಡ ಮುಲ್ಪ ಪಾತರಿಜ್ಜಿ. ಈ ನಿಕಲ ಪ್ರಿಯತಮೆ ಸದಾ ಪೊರ್ಲುದ ಪಂಡ ಪಾವನ ಆದುಲ್ಲೇರು. ಏಪಲ ಕಪ್ಪ ಆಪುಜೇರು, ಶ್ಯಾಮ ಆಪುಜೇರು. ಬಾಬಾ ಯಾತ್ರಿಕಾದ ಬತ್ತದು ಮಾತೆರ್ಲ ಪೊರ್ಲಾದ ಮಲ್ಪೇರು. ನಿಕಲ ಸಹ ಯಾತ್ರಿಕರತ್ತೆ. ದೂರ ದೇಶರ್ದು ಬತ್ತದ ಮುಲ್ಪ ಪಾತ್ರನ ಅಭಿನಯ ಮಲ್ಪರು. ನಿಕ್ಲೆಡ್ಲ ನಂಬರ್ ವಾರ್ ಪುರುಷಾರ್ಥದ ತೆರಿಯು ನೀರು. ನಿಕಲಿತ ತ್ರಿಕಾಲದರ್ಶಿಯಾದ ಬಿಡ್ತಾರು. ರಚಯಿತ ಬೊಕ್ಕ ರಚನೆದ ಆದಿ ಮಧ್ಯ ಅಂತ್ಯನು ತೆರಿಯೊಂದರು. ಆಯ್ನಿರ್ದವರ ನಿಕಲು ತ್ರಿಕಾಲದರ್ಶಿ ಬ್ರಹ್ಮಕುಮಾರ ಕುಮಾರಿಯರ ಆದುಲ್ಲರು. ಎಂಚ ಜಗದ್ಗುರು ಇಂಚಿನ ಬಿರುದು ತಿಕ್ಕೊಂಡತ್ತೆ. ನಿಕ್ಲಿಗೆ ಈ ಬಿರುದು ತಿಕ್ಕೊಂಡು ಸ್ವದರ್ಶನ ಚಕ್ರಧಾರಿಲು ಬಂದ ನಿಕ್ಲಿಗೆ ಮಾತಿರ್ದಲ್ಲ ಎಡ್ಡೆ ಬಿರುದು ತಿಕ್ಕೊಂಡು. ನಿಕ್ಲು ಬ್ರಾಹ್ಮಣರೇ ಸ್ವದರ್ಶನ ಚಕ್ರಧಾರಿ ಆದುಲ್ಲರೋ ಅತ್ತ ಶಿವಬಾಬಲ ಆದುಲ್ಲೇರು. ಶಿವಬಾಬಲ ಆದುಲ್ಲೇರು ಅಂದು ದೇಪಂಡ ಆತ್ಮ ಶರೀರದ ಜೊತೆ ಸ್ವದರ್ಶನ ಚಕ್ರಧಾರಿ ಆದಪ್ಪನತ್ತೆ. ಬಾಬಲ ಸಹ ಬೆರಡ ಬತ್ತದ ತಿರುಪತಿ ಕೊರ್ಪೇರು. ಶಿವಬಾಬಾ ಸ್ವದರ್ಶನ ಚಕ್ರಧಾರಿಯ ಆವಂದೆ ತಂಡ ನಿಕ್ಲಿನ ಎಂಚ ಮಲ್ಪೇರು. ಆರ್ ಮಾತೆರ್ದಲ್ಲ ಸರ್ವಶ್ರೇಷ್ಠ ಆತ್ಮ ಆದುಲ್ಲೇರು. ದೇಹಗೂ ಪನ್ಪುಚೇರು. ಆ ಶ್ರೇಷ್ಠ ಬಾಬನೆ ಬತ್ತದ ನಿಕ್ಲೇನು ಶ್ರೇಷ್ಠ ಆದ ಮಲ್ಪೇರು. ಸ್ವದರ್ಶನ ಚಕ್ರಧಾರಿ ಆತ್ಮದ ವಿನಃ ಏರ್ಲಾಯರ ಸಾಧ್ಯ. ವಾ ಆತ್ಮಲು ಏರು ಬ್ರಾಹ್ಮಣ ಧರ್ಮದುಲ್ಲಿರೋ ಆಕಲು ಶೂದ್ರ ಧರ್ಮಡೊಪ್ಪನಗ ತೆರಿಯೊಂದಿಚ್ಚಾನು. ಇದೇ ಬಾಬನ ಮೂಲಕ ನಿಕಲು ಮಾತೆಲ್ಲ ತೆರಿಯೊಂದೇರು. ಏತ್ ಎಡ್ಡೆಡ್ಡೆ ಪಾತೆರಲುಂಡು ನಿಕುಲಿಕೇನುವರು ಬೊಕ್ಕ ಖುಷಿ ಪಡೆಪಾರು. ಪಿದೇದಕಲಿ ಪಾತೆರನು ಕೇಂಡೆರಡ ಓಹೋ ಇನ್ನು ಮಸ್ತು ಶ್ರೇಷ್ಠ ಜ್ಞಾನ ಪಂದು ಆಶ್ಚರ್ಯ ಪಡೆಪೇರು. ನಿಕುಲ ಸಹ ಈ ರೀತಿ ಸದರ್ಶನ ಚಕ್ರಧಾರಿಯಲ್ಲಿ ಅಪಗ ಚಕ್ರವರ್ತಿ ರಾಜರು ವಿಶ್ವದ ಮಾಲೀಕ ಅಪ್ಪರು ಪನ್ಪುನ ತೀರ್ಪಲಿ. ಅಂಡಕಲು ಮುಲ್ಪೊರ್ದು ಪಿದೈಗು ಪೊಯರ್ ಪಂದಿತ್ತನ ಸಮಾಪ್ತಿ. ಮಾಯೆ ಇದು ಶಕ್ತಿಶಾಲಿಯಾದುಂಡು ಮುಲ್ಪದ ಮುಲ್ಪನೆ ಒರಿದು ಬಿಡ್ಪುಂಡು. ಎಂಜ ಗರ್ಭಡು ಬಾಲೆ ಪ್ರತಿಜ್ಞೆ ಮಲ್ತದು ಪಿದೈ ಬರ್ಪುಂಡು. ಆಂಡಲ ಸಹ ಅಲ್ಪದವ ಅಲ್ಪನೆ ಒರಿದು ಬಿಡ್ಪುಂಡು. ನಿಕ್ಲು ಪ್ರದರ್ಶಿನಿ ಇಂಚಿನೆಟ್ಟು ತೆರಿಪದ ಕೊರ್ಪರು ಎಡ್ಡೆ ಅದುಂಡು ಎಡ್ಡೆ ಅದುಂಡು ಬಂದು ಮಲ್ಪೇರು. ಜ್ಞಾನ ಮಸ್ತ್ ಎಡ್ಡೆ ಅದುಂಡು. ಏನ್ ಈ ರೀತಿ ಪುರುಷಾರ್ಥ ಮಲ್ಪೆ ಅಂಚನೆ ಮಲ್ಪೆ ಬಂದು ಪನ್ಪಿರಾತೆ. ಪಿದೈಗೆ ಪೊಯ್ರು ಬಂದಿತ್ತಂಡ ಅಲ್ಪದವ ಅಲ್ಪನೆ ಒರಿದು ಬಿಡ್ಪುಂಡು. ಆಂಡಲ ಸಹ ಅಲ್ಪ ಸ್ವಲ್ಪ ಪ್ರಭಾವ ಉಪ್ಪುಂಡು. ಆಕಲು ಬೊಕ್ಕ ಏಪಲ ಬರ್ಪು ಜೇರು ಬಂದತ್ತು ಬತ್ತದೇ ಬರ್ಪೇರು. ವೃಕ್ಷದ ವೃದ್ಧಿಯ ಒಂದು ಬೋಪುಂಡು. ವೃಕ್ಷ ವೃದ್ಧಿಯ ಇಲೆಕನೆ ಕೂಡ ಮಾತೆರಲ್ಲ ಹೋಯ್ತೊಂದು ಒಪ್ಪುಂಡು. ಇತ್ತೆಂತೂ ಇದು ರೌರವ ನರಕವಾದುಂಡು. ಗರುಡ ಪುರಾಣೊಡ್ಲ ಇಂಚಿನ ಭಯಾನಕ ಪಾತೆರನ್ನು ಬರೆತೇರು. ಒಂತಾಂಡಲ ಪೋಡಿಗೆಪ್ಪಡ ಬಂದು ಮನುಷ್ಯರಿಗೆಂದು ನೇನು ತಿಳಿಪವೇರು. ಮನುಷ್ಯರು ಚೇಳು ಉಚ್ಚಾದ ಉಡುಪೇರು ಬಂದಿತ್ತಂಡ ಪಾತೆರ ಐದೇ ಬತ್ತದಂಡು. ಬಾಬಾ ತಿರುಪೇರು ಯಾನು ನಿಕ್ಲೇನು ವಿಷಯ ವೈತರಣಿ ಸುದೇರ್ದು ಪಿದೆ ಇದಿತ್ತದು ಕ್ಷೀರ ಸಾಗರುಡು ಕಡಪುಡು. ಮೂಲತಃ ನಿಕುಲು ಶಾಂತಿಧಾಮದ ನಿವಾಸಿ ಐದುಕ್ಕ ಸುಖಧಾಮಡು ಪಾತ್ರಣ ವಿನಯ ಬೈದರು. ಈತ ಕೂಡ ಶಾಂತಿಧಾಮ ಸುಖಧಾಮಗೂ ಒಪ್ಪರು. ಈ ಧಾಮನಂತೂ ನೆನಪು ಮಲ್ಪರತ್ತೆ. ಇರು ಮಾತಾ ಪಿತ ಬಂದು ಪನ್ಪೇರು ಅಪಾರ ಸುಖ ಸತ್ಯಗೊಟ್ಟೆ ಉಪ್ಪುಂಡು. ಇತ್ತೆ ಸಂಗಮೇಘವಾದುಂಡು ಅಂತಿಮುಡು ತ್ರಾಹಿ ತ್ರಾಹಿ ಪನ್ಪೇರು ಪಂಡ ಅಯ್ಯೋ ಅಯ್ಯೋ ಪನ್ಪುನ ಶಬ್ದ ಬರಪುಂಡು ಮಾತನ್ನ ಬಯತಿಲ್ಲ. ದೇಪಂಡ ಮಸ್ತ್ ದುಃಖ ಆಪುಂಡು. ಐದು ಒಕ್ಕ ಸತ್ಯಗೊಟ್ಟು ಮಸ್ತ್ ಸುಖ ಉಪ್ಪುಂಡು. ಇನ್ನು ಮಸ್ತ್ ಸುಖ ಬೊಕ್ಕ ಮಸ್ತ್ ದುಃಖದ ಗೊಬ್ಬು ಮಲ್ತದಂಡು. ವಿಷ್ಣುನ ಅವತಾರನ್ಲ ತಜ್ಪವೇರು. ಲಕ್ಷ್ಮೀ ನಾರಾಯಣರ್ನ ಜೋಡಿ ಎಂಚ ಮಿತ್ರದು ಬರಪುಂಡು ಪನ್ಪುನ ತಜ್ಪವೇರು. ಅಂಡ ಶರೀರಧಾರಿಲು ಮಿತ್ರದು ಬರ್ಪೇರೆ. ಮಿತ್ರದು ಪ್ರತ್ಯೊಂಜಿ ಆತ್ಮ ಬರ್ಪುನ ಅಂಡ ಈಶ್ವರನ ಅವತರಣೆ ಮಸ್ತ್ ವಿಚಿತ್ರವಾದಂಡು. ಆರೆ ಬತ್ತದು ಭಾರತನು ಸ್ವರ್ಗವಾದ ಮಲ್ಪೇರು. ಆರ್ನ ಪರ್ಬವಾದ ಶಿವ ಜಯಂತಿನ ಆಚರಣೆ ಮಲ್ಪೇರು. ಒಂಜಿ ವೇಳೆ ಪರಮಪಿತ ಪರಮಾತ್ಮ ಶಿವೆ ಮುಕ್ತಿ ಜೀವನ್ ಮುಕ್ತಿದ ಆಸ್ತಿನ ಕೊರ್ಪೇರು ಪನ್ಪು ನಾವು ತೆರೆದಿತ್ತಂಡ ಇಡೀ ವಿಶ್ವನೇ ಪರಮಾತ್ಮನ ಪರ್ಬನ ಆಚರಣೆ ಮಾಡ್ತಂದಿತ್ತು. ಏಪ ಶಿವ ಬಾಬನೇ ಮುಕ್ತಿದಾತ ಮಾರ್ಗದರ್ಶಕ ಆದುಲ್ಲೇರು. ಅನ್ನ ಜನ್ಮ ಭಾರತದ ಏಪನು ಪನ್ಪು ನಾವು ಏಪ ಅರ್ಥ ಆಪುಂಡೋ ಅಪಗ ಬೇಹದ್ದದ ಬಾಬನ ನೆನಪು ನೆನಪಾರ್ಥ ಪರ್ಬನ ಆಚರಣೆ ಮಾಡ್ಪೇರು. ಶಿವ ಜಯಂತಿನ ಭಾರತದ ಆಚರಣೆ ಮಲ್ಪೇರಂಡ ಪೂರ್ಣ ಪರಿಚಯ ಇಜ್ಜಂದಿನ ಕಾರಣ ರಜಾ ದಿನೊಂಡ್ಲ ಸಹ ಘೋಷಣೆ ಮಲ್ಪುಚೆರ್. ವಾ ಬಾಬಾ ಸರ್ವೀರ್ನ ಸದ್ಗತಿ ಮಲ್ಪನಾರಾದುಲ್ಲೇರು. ಆರ ಮುಲ್ಪ ಬತ್ತದು ಅಲೌಕಿಕ ಕರ್ತವ್ಯ ಮಲ್ಪೇರು. ಐದವರ ಆರ್ನ ಜನ್ಮದಿನ ಬೊಕ್ಕ ತೀರ್ಥಯಾತ್ರೆನು ಮಸ್ತ್ ಆಚರಣೆ ಮಲ್ಪೇರು. ನಿಗಳ ನೆನಪಾರ್ಥ ಮಂದಿರ ಮುಲ್ಪನೆ ಉಂಡು. ಅಂಡ ಶಿವ ಬಾಬನೆ ಬತ್ತದು ಮುಕ್ತಿದಾತ ಮಾರ್ಗದರ್ಶಕ ದುಲ್ಲೇರು ಪಂಡ ನಾವು ಏರೆಗ್ಲ ತೆರೆದಿಸಿ ಮಾತಾ ದುಕ್ಕೊರ್ದು ಉಡ್ಪದು ಸುಖಧಾಮಗುಲೆ ತಂದು ಪೋಲೆ ಬಂದು ಮಾತೆಲ್ಲ ಪನ್ಪೇರು. ಅಂಡ ತೆರಿಯೋನು ಜೇರು ಭಾರತ ಮಸ್ತ್ ಶ್ರೇಷ್ಠ ಶ್ರೇಷ್ಠ ಖಂಡವಾದುಂಡು. ಭಾರತದ ಮಹಿಮೆ ಅಪರಮ ಅಪಾರ ಬಂದು ಗಾಯನ ಉಂಡು. ಮುಲ್ಪನೆ ಶಿವ ಬಾಬಾ ಜನ್ಮ ಆಪುಂಡು. ಅಂಡ ಇನ್ನೇನು ಏರ್ಲ ಹೊತ್ತೊನಿ ಜೇರು ಸ್ಟ್ಯಾಂಪುನು ಮಲ್ಪಾವು ಜೇರು. ಬೇತಗ್ಲಾಂಡ ಮಸ್ತ್ ಸ್ಟ್ಯಾಂಪುನು ಮಲ್ಪಾವಂದಿತ್ಪೇರು. ಅಂಡ ಬಾಬನ ಮಹತ್ವ ಮಾತೆರೆಗ್ಲ ಅರ್ಥ ಆವಡಾಪುಂಡು. ನಲ್ಲ ಅರ್ಥ ಆವಡು ಬಂದಿತ್ತನ ಇಂಚ ತೆರಿಪದು ಕೊರ್ಪುನಿ. ಈ ದೇಶಡ್ಲ ಸನ್ಯಾಸಿ ಇಂಚಿನಕ್ಲು ಪೋದು ಭಾರತದ ಪ್ರಾಚೀನ ಯೋಗನು ಕಲ್ಪವು. ಏಪ ನಿಕುಲು ಪೋದು ಈ ರಾಜಯೋಗನು ತೆರಿಪವಿರೋ ಅಪಗ ನಿಕುಲ ಪುದರು ಪ್ರಸಿದ್ಧ ತೆರಿಪದು ಬರ್ಲಿ. ರಾಜಯೋಗನು ಏರು ಕಲ್ಪಯರು ಇಂದು ಏರುಗಳ ತೆರಿದಿಸಿ. ಕೃಷ್ಣನ ಸಹ ಹಠಯೋಗನು ಕಲ್ಪಯಜರು. ಈ ಹಠಯೋಗ ಸಹ ಸನ್ಯಾಸೆಲ್ನ ಆದುಂಡು. ಏರು ಮಸ್ತ್ ಎಡ್ಡೆ ವಿದ್ಯಾವಂತ ಆದುಲ್ಲಿರೋ ಏರು ಅಕ್ಲಿನ ತತ್ವಜ್ಞಾನಿಲು ಬಂದು ಲೆತೊನಿರೋ ಅಕ್ಲಿ ಪಾತ್ರನು ತೆರಿಯೊಂದು ಸುಧಾರಣೆಯಾವಡು ಬೊಕ್ಕ ಎಂಕುಲ ಸಹ ಶಾಸ್ತ್ರನು ಓದುದ ಅಂಡ ಇತ್ತೆ ಬಾಬಾ ತೆರಿಪವನನೇ ಸತ್ಯವಾದುಂಡು. ಒರಿನ ಮಾತಲ ತಪ್ಪಾದುಂಡು ಬಂದು ಅಕುಲು ಪನರು. ಬೊಕ ಇಂದು ಅರ್ಥ ಆವಡು ಅವಶ್ಯವಾದ ಮಸ್ತ್ ಮಲ್ಲ ತೀರ್ಥಸ್ಥಾನ ಈ ಭಾರತನೇ ಆದುಂಡು. ಮುಲ್ಪ ಬಾಬಾ ಬರ್ಪೇರು ನಿಕಲು ಜೋಕ್ಲಿ ತೆರಿದಿನ ಈ ಭಾರತ ಭೂಮಿಗೆ ಧರ್ಮ ಭೂಮಿ ಬಂದು ಲೆಪ್ಪೊಡಾಪುಂಡು. ನಿಕಲು ಏತ್ ದಾನ ಪುಣ್ಯನು ಮಲ್ತೋತಾರ. ಬಾಬನು ತೆರಿಯೊಂದು ತನು ಮನ ಧನ ಮಾತೆಲ್ಲ ಈ ಸೇವೆಡ್ ಉಪಯೋಗ ಮಲ್ಪೇರು. ಬಾಬನೆ ಮಾತೆಲ್ಲ ಮುಕ್ತಾದ ಮಲ್ಪೇರು. ಮಾತೆಲ್ಲ ದುಕ್ಕೊರ್ದು ಬುಡ್ಪವೇರು. ಬೊಕ್ಕ ಹೂವೆ ಧರ್ಮ ಸ್ಥಾಪಕರು ದುಕ್ಕೊರ್ದು ಬುಡ್ಪವಚರು. ಅಕ್ಲು ಮಾತೆಲ್ಲ ಕಡೆಟೆ ಬರ್ಪೇರು. ನಂಬರ್ ವಾರು ಮಾತೆಲ್ಲ ಪಾತ್ರಣ ಅಭಿನಯ ಮಲ್ಪೇರು ಬರ್ಪೇರು. ಪಾತ್ರ ಅಭಿನಯ ಮಲ್ತೊಂದು ಮಲ್ತೊಂದು ತಮೋ ಪ್ರಧಾನ ಆದ ಉಡ್ಪೇರು. ಕೂಡ ಬಾಬಾ ಬತ್ತದು ಸತೋ ಪ್ರಧಾನ ಆದ ಮಲ್ಪೇರು. ಆಯ್ನದವರ ಏತು ಮಲ್ಲ ತೀರ್ಥಸ್ಥಾನವಾದನು. ಭಾರತ ಮಾತೆರ್ದಲ ನಂಬರ್ 1 ಶ್ರೇಷ್ಠ ಭೂಮಿಯಾದುಂಡು. ಬಾಬಾ ತಿರುಪೇರು ಜೋಕ್ಲಿಂದು ಎನ್ನ ಜನ್ಮಭೂಮಿಯಾದುಂಡು. ಯಾನು ಬತ್ತದು ಮಾತೆರ್ನಲ ಸದ್ಗತಿ ಮಲ್ಪೆ. ಭಾರತನು ಸ್ವರ್ಗವಾದ ಮಲ್ಪೆ. ನಿಕಲು ಜೋಕುಲು ತೆರಿವಂದರು ಬಾಬಾ ಸ್ವರ್ಗದ ಮಾಲಿಕಾದ ಮಲ್ಪೆರ ಬೈದೇರು. ಇಂಚಿನ ಬಾಬಾನು ಮಸ್ತ್ ಪ್ರೀತಿಯದು ನೆನಪು ಮಲ್ಪುಲೆ. ನಿಕ್ಲೇನು ತೂದು ಬೇತೆಕುಲ ಮಲ್ಪೇರು. ಇಂದೇ ಕಲೌಕಿಕ ದಿವ್ಯ ಕರ್ಮ ಬಂದು ಬನೋಡಾಪು. ಏರೆಗ್ಲ ತೆರಿಯುಜಿ ಬಂದು ತೆರಿಯುನೊಚ್ಚಿ ಇಂಚಿನಕುಲು ಬರ್ಪೇರು. ನಿಕ್ಲ ಈ ಚಿತ್ರವನ್ನು ದೇತೊಂದು ಪೋಪೇರು ಎಡ್ಡೆಡ್ಡೆ ಚಿತ್ರವನ್ನು ತಯಾರು ಮಲ್ತರಡ ಹಡಗಡು ಜಿಂಜ ಒಂದು ದೇತೊಂದು ಪೋಪೇರು ಅಲ್ಪ ಅಲ್ಪ ಹಡಗು ಒಂದು ದುಪ್ಪುನ ಅಲ್ಪ ಈ ಚಿತ್ರವನ್ನು ಪಾಡುವೆರು. ನಿಕ್ಲ ನಾವು ಮಸ್ತ್ ಸೇವೆ ಆವಿರುಂಡು ಮಸ್ತ್ ಉದಾರ ಚಿತ್ತಾದ ಹುಂಡಿನ ಜಿಂಜವನಂಚಿನ ರಾಜಾದಿರಾಜರು ಒಂಜಿ ದಿನ ಬರ್ಪೇರು. ಅಕುಲು ಇಂಚಿನ ಕಾರ್ಯವನ್ನು ಮಲ್ಪೆರೆ ಸುರು ಮಲ್ಪೇರು ಐನೇದವರ ಮಾತೆರೆಗಳು ಅರ್ಥ ಆದುಪ್ಪುಂಡು ಮೊಕಲು ಏರು ಈ ಪರತ್ ಪ್ರಪಂಚನು ಪರಿವರ್ತನೆ ಮಲ್ತದ್ದು ಹೊಸ ಪ್ರಪಂಚನು ಸ್ಥಾಪನೆ ಮಲ್ಪೇರು. ನಿಖಲ್ನಲ್ಲ ಸಹ ಸುರುಕು ತುಚ್ಚ ಬುದ್ಧಿ ಆದಿತ್ತದು ನಿಖಲಿತ್ತೆ ಏತು ಸ್ವಚ್ಛ ಬುದ್ಧಿ ಆದುಲ್ಲಾರ್ ನಿಖಲ ತೆರೆದು ನೀ ಜ್ಞಾನ ಬೊಕ್ಕ ಯೋಗ ಬಲೊರ್ದು ಎಂಕುಲು ವಿಶ್ವವನ್ನು ಸ್ವರ್ಗವಾದ ಮಲ್ಪ ಊರಿನ ಮಾತೆಲ್ಲ ಮುಕ್ತಿ ಧಾಮಡು ಬಿದರದು ಪೋಪೇರಿತ್ತೆ ನಿಕುಲ್ಲ ಸಹ ಅಥಾರಿಟಿ ಅವಡಾಪುಂಡು. ಬೇಹದ್ದುದ ಬಾಬನ ಜೋಕ್ಲತ್ತೆ ನೆನಪುರ್ದು ಶಕ್ತಿ ಚಿಕ್ಕುಂಡು. ಬಾಬಾಗ ಸರ್ವಶಕ್ತಿವಂತೆ ಬಂದ ಲೆಪ್ಪಡಾಪುಂಡು. ಬಾಬಾ ಮಾತ ವೇದಶಾಸ್ತ್ರದ ಸಾರನ್ನು ತೆರಿಪವೆ ಐದವರ ಜೋಕ್ಲೆಗೆ ಸರ್ವಿಸ್ತ ಎತ್ತುಂಜು ಮಂಗಪ್ಪಡು ಬಾಯದ ಜ್ಞಾನ ರತ್ನದ ವಿನಃ ಬೊಕ್ಕ ಏಪಲ ಬರ ಓಲ ಬರಬಲ್ಲೆ. ನಿಕಲು ಪ್ರತಿಯೊರ್ಲ ರೂಪ ವಸಂತಾದುಲ್ಲಾರು ನಿಕಲು ತೂಪ ಇಡೀ ಪ್ರಪಂಚನೆ ಪಚ್ಚ ಪಚ್ಚಾದ ಬುಡುಪುಂಡು. ಮಾತಲ ಪೊಸತ್ತು ಅಲ್ಪ ದುಃಖದ ಪುದರೆ ಪೂಜಿ ಪಂಚತತ್ವಲ ಸಹ ನಿಖಲ್ನ ಸೇವೆಗಾದ ಹಾಜರಾದಂಡು. ಇತ್ತೆ ಅವು ಡಿಸ್ಸರ್ವಿಸ್ ಮಲ್ಪ ದೇಪಂಡ ಮನುಷ್ಯರು ಯೋಗ್ಯರಿಚ್ಚಿರು ಬಾಬಾ ಇತ್ತೆ ಯೋಗ್ಯಾದ ಮಲ್ಪೇರು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದ ದಿಕ್ಕಿನ ಜೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕುಲೆಗ್ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕುಲೆಗ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸರ ರೂಪ ಪಸಂತಾದ ಬಾಯ್ದು ಸದಾ ಜ್ಞಾನ ರತ್ವನೆ ಪಿದೈ ಪಾಡಾಪುಂಡು ಸರ್ವಿಸ್ದ ಉಮ್ಮಂಗ ಉಪ್ಪಡಾಪುಂಡು ನೆನಪುಡುಪ್ಪು ನಾವು ಬೊಕ್ಕ ಮಾತೆರೆಗ್ಲ ಬಾಬನ ನೆನಪುನು ಕನಪುನವು ಇಂದು ಈ ದಿವ್ಯ ಲೌಕಿಕ ಕಾರ್ಯ ಮಲ್ಪಡಾಪುಂಡು. ರಡ್ಡು ಸತ್ಯ ಸತ್ಯ ಪ್ರಿಯತಮೆಯಾದ ಒರಿ ಪ್ರಿಯತಮಗ್ ಬಲಿಹಾರಿ ಅವರಾಪುಂಡು. ಅಪಗ ಸತ್ಯ ದೀಪಾವಳಿ ಆಪುಂಡು. ವರದಾನ ವಿಶ್ವ ಮಹಾರಾಜನ ಪದವಿ ಪ್ರಾಪ್ತಿ ಮಲ್ಪನಂಚಿನ ಸರ್ವಶಕ್ತಿದ ಸ್ಟಾಕ್ ಸಂಪನ್ನ ಭವ. ಏರು ವಿಶ್ವ ಮಹಾರಾಜನ ಪದವಿ ಪ್ರಾಪ್ತಿ ಮಲ್ತೊನ್ನಂಚಿನ ಆತ್ಮಲುಲ್ಲೇರು. ಅಕ್ಲ ಪುರುಷಾರ್ಥ ಕೇವಲ ಅಕ್ಲ ಪ್ರತಿ ಮಾತ್ರ ಪೂಜಿ ತಮ್ಮ ಜೀವನಡು ಬರ್ಪುನಂಚಿನ ವಿಘ್ನಾರ್ಥನ ಪರೀಕ್ಷೆಡು ಪಾಸ್ ಮಲ್ಪುನವು. ಇನ್ನೊಂದು ಸಾಮಾನ್ಯವಾದುಂಡು ಅಂಡ ಏರು ವಿಶ್ವ ಮಹಾರಾಜನ ಅಪನ ಆತ್ಮ ಅಲ್ಲೇರು. ಅಕ್ಲ ಕೈತಲ್ಲಿ ಇತ್ತೆರ್ದೆ ಸರ್ವಶಕ್ತಿದ ಸ್ಟಾಕ್ ಸಂಪನ್ನ ಆದುಪ್ಪುನು. ಅಕ್ಲ ಪ್ರತಿ ಸೆಕೆಂಡ್ ಪ್ರತಿ ಸಂಕಲ್ಪ ಬೇತೆಕ್ಲ ಪ್ರತಿ ಇಪ್ಪುಂಡು. ತನು ಮನ ಧನ ಸಮಯ ಶ್ವಾಸ ಮಾತಲ ವಿಶ್ವ ಕಲ್ಯಾಣಾರ್ಥಡು ಸಫಲ ಆದುಪ್ಪುನು. ಸ್ಲೋಗನ್ ಒಂಜಿ ಬಲಹೀನತೆಲ ಸಹ ಮಸ್ತ್ ವಿಶೇಷತೆಯನ್ನು ಸಮಾಪ್ತಿ ಮಲ್ತು ಕೊಡ್ತಾನೆ. ಆಯ್ನದವರ ಬಲಹೀನತೆಲೆಗೆ ವಿಚ್ಛೇದನ ಕೊಡ್ತು ಬಿಡ್ಲೆ. ಅವ್ಯಕ್ತ ಸೂಚನೆ ಸ್ವಯಂ ನಬಕ್ಕ ಸರ್ವನ ಪ್ರತಿ ಮನಸ್ಸ ಮೂಲಕ ಯೋಗದ ಶಕ್ತಿದ ಪ್ರಯೋಗ ಮಲ್ಪಲೆ. ತಮ್ಮ ಶುಭ ಭಾವನೆ ಶ್ರೇಷ್ಠ ಕಾಮನೆ ಶ್ರೇಷ್ಠ ವೃತ್ತಿ ಶ್ರೇಷ್ಠ ಪ್ರಕಂಪನದ ಮೂಲಕ ಒವ್ವೇ ಸ್ಥಾನೊಡಿತ್ತೊಂದು ಮನಸ್ಸ ಮೂಲಕ ಮಸ್ತ್ ಆತ್ಮದ ಸೇವೆ ಮಲ್ಪೊಲಿ. ಇಂದೆತ ವಿಧಿಯಾದುಂಡು light house mite house ಅಪನಾದುಂಡು. ಇಂದೆಟ್ಟು ಸ್ಥೂಲ ಸಾಧನ ಅವಕಾಶ ಆತನ ಸಮಯದ ತೊಂದರೆ ಇಚ್ಚಿ ಕೇವಲ ಲೈಟ್ ಮೈಟ್ ಸಂಪನ್ನ ಅಪನ ಅವಶ್ಯಕತೆ ಉಂಡು. ಚ ಓಂ ಶಾಂತಿ.